ಹಾಯ್ ಫ್ರೆಂಡ್ಸ್, ಗುಡ್ ಮಾರ್ನಿಂಗ್. ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇನ್ನು ಬ್ಯಾಂಗ್ಳೂರಲ್ಲಿ ಎರಡನೇ ದಿನ ಕಾಣೆ ಕಾಣೆ ಸೊಪ್ಪುದಾರು ಬರ್ಪಿರ ಅಂಕಲ್ಗೆ ಸೊಪ್ಪು ಪಂಡ ಇಷ್ಟ ಅಂಚ ಇನ್ನು ಹರಿವೆ ಸೊಪ್ಪು ದೆತ್ತೊಂದಿಲ್ಲ. ಇನ್ನು ವೆಜ್ ಅಂಕುಲು ಯಾನು ಗುರುವಾರ ನಾನ್ ವೆಜ್ ತಿನ್ಪುಜಿ ಅಂಚ ಅದು ವೆಜ್ ಮನ್ಪುಕ ಬಂದ ಹರಿವೆ ಸೊಪ್ಪು ಪಲ್ಯ ಎಲ್ಲ ದಾಲ್ ಸಾರು ಮನ್ಪುಕ ಬಂದು ಪ್ಲ್ಯಾನ್ ಮಂತದ. ಅಂಕಲ್ ಮಾತ ಸೊಪ್ಪನ್ನು ಕ್ಲೀನ್ ಮಂತದ ಕಟ್ ಮಂತ್ ಕೊರ್ಪೇರು. ಇಸ್ಕಾನ ಪೋದು ಬಾಡಿ ಫುಲ್ ಪೇಯ್ನ್ ಆತ ನಡಪರ ಪೂಜಿ ಆತ ಅಶ್ವಿನ ಬೆಲೆ ತಂದು ಅಶ್ವಿನ ಬೆಲೆ ತಾಯ್ಡನೆ ದಿಪ್ಪಾಗೆ ಬ್ರಹ್ಮರನ ಅಲ್ಲ ಉಳ್ಳಲ್ಲ ಬಾಲೆ ಇಟ್ಟೆ ಅಲ್ಲಿಗ ತಶ್ಪ ಕುಡಾರ ಹೋಗಿ ಹಾಯ್ ಬಂಗಾರಿ, ಹಾಯ್ ಬಂಗಾರಿ, ಹಾಯ್ ಮುದ್ದು ಬ್ರಾಹ್ಮರಿ, ಹಾಯ್ ಮುದ್ದು ಬ್ರಾಹ್ಮಿ, ಮುದ್ದು ಬ್ರಾಹ್ಮಿ, ಮುದ್ದು ಬಂಗಾರಿ. ಆಜಿ ಇಡ್ಲಿ ತಿಂದು ಜತ್ತಿನಿ ಗಾಯ್ಸ್, ಗಾಯ್ಸ್ ಮಂಡೆ ಪುಡಾನ್ ಗಾಯ್ಸ್ ತಲೆ ಮಂಡೆ ಡುಬ್ಬ ಅಲ್ಲಿ. ಮಧ್ಯಾಹ್ನದ ಒನಸಿಗೆ ರೆಡಿ ಆಗ್ತೀನಿ. ಪಲ್ಯ ಹರ್ಷಿತ ಮಂತ್ ದಿಯಾನು ನೆಕ್ಸ್ಟ್ ರೈಸ್, ಬಾಯ್ಲ್ಡ್ ರೈಸ್, ಇತ್ತ ದಾಲ್ ಸಾರು. ಮಧ್ಯಾಹ್ನ ಒನಸಾದ ಶಾಪಿಂಗ್ ಹೋಗಿ ಹೋಗ್ತೀನಿ. ಆಯ್ತು, ಅರ್ಧ ಗಂಟೆ ಆತಂಡ. ಅವೇ ಚಿನ್ನು ಲೆಕ್ಕದಂತು ಚಿನ್ನು ಶಿವಾಜಿನಗರಕ್ಕೆ ಹೋಗ್ಬಿಡು. ಶಿವಾಜಿನಗರ ಮೆಜೆಸ್ಟಿಕ್ ಗೊತ್ತಿದ್ದಿ, ನಾನು ಡಿಸೈಡ್ ಅವಡು ಜೋಕಲ್ ಪೂರ ರೋಡ್ ಹುಡ್ಗೋ ಬಂದಿಲ್ಲ. ಶೇತು ಉದಾಸಿರುಂಡು ರಡು ಮೂಜಿ ಡ್ರೆಸ್ ಪಾತ ಮತ್ತದ ಲಗೇಜ್ ಕೋಡೆ ಬಾರ್ದಿನೇ ನಿನಿ ಪಾಡ್ದು ಕುಲೋ ಒಂದೇ ಅತ ಚಿನ್ನು ಅರೆಗೆ ಒಳ್ಳ ಪೋಂಡ ನಾನು ಒಂಜಿ ಜೊತೆ ಒಂಜಿ ಪಾಡ ಪೋತಿನ ಒಂಜಿ ಎಕ್ಸ್ಟ್ರಾ ಪಾತನು ನ್ಯಾಪಿ ಉದಾಸಿನದ ಈ ಜೋಕುಲು ಗೊಬ್ಬರ ಎಲ್ಲ ಎತ್ತೊಂದಿಲ್ಲ ಮೇ ಬೋಬುಜಿ ಅಬ್ಜಾಮೆನಿಕ ಗೊಬ್ಬರ ಓಯ್ ಇದಾರ್ದ ಕ್ಯಾಬ್ ವೆಯ್ಟ್ ಮಾಡ್ತಾನೆ 5 ಗಂಟೆ ಆಂಡ್ ಅನ್ನಲೊಂಜಿತ್ತನು ಲಾಲ ಕಬಾಬ್ ಅಲ್ಲ ಒಂಚ್ಕೊಂಡಿದ್ದೆ ನಿಂದು ಅಶ್ವಿನ್ ಅನ್ನನೇ ಅವ ಅನ್ನನೇ ಅರೈಕೆ ಹುಲ್ಲೂರು ಹುಲ್ಲೂರು ಗುಜು ಚರಿಗ ಗುಜು ಚುರುಗ ಗುಜು ಚುರುಗ ಮಾಮ ಚಂದ ಮಾಮ ಇನ್ನು ಚೆನ್ನಾಗಿದೆ. ನಿನ್ನೆ ಇಟ್ಟು ಪಕ್ಕ ಗೊತ್ತಾವೊಮ್ಮೆ ಇನ್ನು ವೈಟ್ ಅದು ಈ ಒಂದು ಅಕ್ಕರ ಕುಲ್ಲು ಅಲ್ಲಿ 1,20,000 ಕ್ಯಾಮರಾ ಪತ್ತೊಂಬೈದೆ ರಾಯ್ಜಾರು ಒಂದು ಫೋಟೋಶೂಟ್ ಬಂದು ಇಂದು ಮಲ್ಲೇಶ್ವರಂ ಕ್ರಾಸ್ ಬರ್ತೀನಿ. ಫಸ್ಟ್ ಶಾಪಿಂಗ್ ಪ್ರೊಡಕ್ಟ್ ಪಂಡಾಶಿತ್ತು ಮಧ್ಯಾಹ್ನಕ್ಕೆ ಶಾಪಿಂಗ್ ಸ್ಟ್ರೀಟ್ ಎಲ್ಲ ತೆಕ್ಕೊಂಡೆ. ಫಸ್ಟ್ಗೆ ನಮ್ಗೆ ಫ್ರೂಟ್ಸ್ ವೆಜಿಟೇಬಲ್ಸ್ ಇಂಚ ತಿಕ್ಕೊಂಡು ಬೊಕ್ಕ ಬೊಕ್ಕ ಪೋನಾಗ ಬ್ಯಾಗ್ಸ್ ಬೊಕ್ಕ ಜಸ್ಟ್ ಜಾಸ್ತಿ ಸಾಯಿ ಮಂಡಲ ಟಾಪ್ಸ್ ಎಲ್ಲ ಸೆಟ್ ಬರ್ತಿದ್ದೆ. ಫಸ್ಟ್ ಬಂದ್ಬಿಟ್ಟು ಬಾಡಿಗೆ ಬಂದು ಸ್ಟ್ರೀಟ್ ಫುಡ್ ಟ್ರೈ ಮಾಡ್ಬೇಕ ಬಂದು ಒಂದು ಪೋಂದಿತ್ತೆ ಅಂಕಲು. ಫಸ್ಟ್ಗೆ ಮುಲ್ಪ ಎಂಕ ಸಾರಿದ ತಿಕ್ಕಂಡು 150 ಬಂಡೇರಿ ಸಾರಿಗೆ ಓದೆತ್ತನಲ್ಲಿ 150ಗೆ ಇತ್ತ ಪ್ಯಾಕ್ ಮಂತಂದಿಲ್ಲ. ಅವು ಒಂದು ಸಾರಿ ಅನ್ನು ಮಾಮಿಗೆ ದೇತೊಂಡೆ ಎಂಗೆ ಇಷ್ಟ ಅಂಡ ಅವು ಸಾರಿ ಕಲ್ಲರ್ ಪೂರ
ಐಕೆ ಗ್ರೀನ್ ಬ್ಲೌಸ್ ಪಾಡೋಲಿ ಬಂದು ಆ ಸಾರಿ ಅಂದೆ ತೊಂಡೆ ಬೊಕ ಒಂದೊಂಚೂರು ರಫ್ ಇತ್ತು ಪೇಪರ್ ಸಿಲ್ಕ್ ಟೈಪ್ ಅವು ವಾರಿಗೆ ಇಷ್ಟ ಆಪುಜಿ ಎಂಕ್ ಫಸ್ಟ್ ಅವು ಇಷ್ಟ ಅನ್ಪಂದು ಅವೇನೇ ತೆತ್ತೊಂಡೆ. ಎಷ್ಟಂತೆ ಎಷ್ಟು ಟೇಸ್ಟ್ ಎಂಚುಂಡು ಬಂದು ಬೆಂಗಳೂರಿನ ಮಲ್ಲೇಶ್ವರ ಆನಿಯನ್ ಪಕೋಡಗೆ ಆನಿಯನ್ ಬೋಂಡ ಇದು ನಾನ್ ವೆಜ್ ಐಟಮ್ ಎಲ್ಲ ಮಾಡ್ಬೇಕು. ಎಗ್ ಬೋಂಡ ಅದೆಲ್ಲ ಒಳ್ಳೆ ಸೇಲ್ ಆಗುತ್ತೆ. ಇಲ್ಲಿ ಆಗಲ್ಲ ಇವಳಿಗೆ ಎಗ್ ಬೋಂಡ್ ಎಲ್ಲ ಇಷ್ಟ. ಇವಳು ಚಟ್ನಿ ಬೊಚ್ಚ ಚೆನ್ನಾಗಿತ್ತು, ಇಷ್ಟ ಆಯ್ತು ನಮ್ಗೆ. ಟೇಸ್ಟ್ ಚೆನ್ನಾಗಿತ್ತು. ಅದು ನಾವು 3 ಕೂಡ ಟೇಸ್ಟ್ ಮಾಡಿದ್ವಲ್ಲ, 3 ಕೂಡ ಒಳ್ಳೇದಿತ್ತು. ಆಲೂ ಬೋಂಡ, ಉದ್ದಿನ ವಡೆ, ಬಾಳೆಕಾಯಿ ಅದೆಲ್ಲ ಇರುತ್ತಾ? ಎಂಕುಲು ತಿಂಡಿ ಭಾರಿ ಶೋಕಿತ್ತು ಟೇಸ್ಟ್ ಬೆಚ್ಚ ಅದಕ್ಕೆ ದುಂಪನ ತಿಕ್ಕುನು ಫ್ರೂಟ್ಸ್ ಅದಲ್ಲ ಬೊಕ್ಕ ಫ್ಲವರ್ ಸ್ಟಾಲ್ ಫ್ರೂಟ್ಸ್ದವಳು ಫಸ್ಟ್ ಪೆಲಕೈತ ಸೀಸನ್ ಅದೇ 50 ರೂಪಾಯಿಗೆ 3 ಪೀಸ್ ಪಂಡಲ್ ಮಸ್ತ್ ಕಾಸ್ಟ್ ಏನು ಉರುಡು ಎತ್ಲ ತಿಕ್ಕೊಂಡು ಬೊಕ್ಕ ತಿನ್ನರೆ ಬಂದು ತೊಗೊಂಡಿಜ್ಜೆ ಎಂಕುಲು ಅಲ್ಪದ ಪಿದಡಿಯ ಬೊಕ್ಕ ತುಲೆಂದು ಫ್ಲವರ್ ಸ್ಟಾಲ್ ಒಂದು ಅಂತೂ ಘಮ ಮಾಲೆ ವೆರೈಟೀಸ್ ಆಫ್ ಮಾಲೆ ಬಂದು ಮಲ್ಲ ಸೈಜ್ದ ಇಲ್ಲೇ ಸೈಜ್ದ ಬೊಕ್ಕೆ ಫ್ರೆಶ್ ಫ್ಲವರ್ದ ಬೊಕ್ಕೇಸ್ ಮತ್ತು ಮಸ್ತ್ ಇತ್ತು ನಡೆ ಘಮ ರೋಡ್ ನಡಪನಾಗ ಫುಲ್ ಫ್ಲವರ್ ಸ್ಮೆಲ್ ಉಂಡತೆ ಸುಗಂಧರಾಜ ಆಯ್ತು ಪರಿಮಳ ಭಾರಿ ಶೋಕು ಹೆಂಗೆ ಇಷ್ಟ ಆಯ್ತಾ ಪರಿಮಳ ಒಂಜಿ ಅವೇ ಮುಂಕುಗು ಗಮಸ ಒಂದಿತ್ತು ಪೂತ ಬೊಕ್ಕ ನಮ್ಮ ಊರ್ದೊಂಜಿ ಮಲ್ಲಿಗೆ ಇಜ್ಜಿ ಮುಲ್ಪ ಬೊಕ್ಕ ಮುಲ್ತ ಮಲ್ಲಿಗೆ ಬೇತೆ ಟೈಪ್ ದುಂಡು ಮಲ್ಲಿಗೆ ಟೈಪ್ ಅತ್ತೆ ಮುಲ್ತ ಮಲ್ಲಿಗೆ ಯಾಕೆ ನಡುಕು ಹಬ್ಬಲಿಗೆ ಪಾಡ್ಬೇರಕ್ಕುಂದೆ ಮಲ್ಲ ಮಾಲೆ ತೊಡೆ ಒಂದು ಪುರ ದೇವಸ್ಥಾನ ಪೋಪುನ್ ತೋಜೋಡು ಅಂಚಾದ ಹತ್ತತ್ತು ಮಲ್ಲ ಮಾಲೆ ಮಂದ ದೀತೇರು ಭಯಂಕರ ಮೊಲ ತಾವರೆದ ಮತ್ತು ಪಾಡ್ದಿನ ಅಂಚಿನ ಮೊಲ ಮಾಲೆಲ್ಲ ಎತ್ತಿನ ಜಾಸ್ತಿ ಅದು ಮಸ್ತ್ ದೂರ ಮುಟ್ಟಂಚನೆ ಫ್ಲವರ್ದನೆ ಉಂಡು ಬೊಕ್ಕ ನಮಕ್ ಡ್ರೆಸ್ದ ಮತ ತಿಕ್ಕುನು ಕಾಲ್ ಪಾಲ್ ಪೆಂಚಲೆಲೆ ಗುಡಿ ದೇವಸ್ಥಾನ ಎಪ್ಪುಂಡು ಮಲ್ಲ ಮಾಲೆ ತುಲ ಅದಕ್ಕೆ ಅಲ್ಲಿ ನಾನ್ ವೆಜ್ ಇಟ್ಟಿಲ್ಲ. ಹಾ ನನ್ನ ಮೂಲ ಹರ್ಷಿತನ ಬ್ಯಾಗ್ ಚಿನ್ನ ಒಂದು ವಾವ ಅಂದ ಇಲ್ಲಿದೆ ನೋಡು, ಸೇಮ್ ನೋಡು ಇದು ಒಂದು ವಾವ ಅಂದ ಇದು ಎಲ್ಲದಕ್ಕೂ ಅದೇ ಎಲ್ಲದಕ್ಕೂ ಮ್ಯಾಚ್ ಆಗುತ್ತೆ. ಜಾಸ್ತಿ ಆಗ್ತಿದೆ ನೋಡಿ, ಅದು ಇಲ್ಲೇ ತಗೊಂಡಿರೋದು ಆ ಬ್ಯಾಗ್ ನೋಡಿ, ಸೇಮ್ ಇದೆ. ತೂಕ ಎದುರು ತಿಕ್ಕೋಣ ಯಾವ್ದು ತಗೋ, ಅಲ್ಲಿದೆ ನೋಡಿ. ತೂಲ ಬೋಡಿತ್ತೇನೆ ಮಾತ್ರ ನೋಡು, ಹೇಳು ಯಾವ ಎರಡು 200 ಕಮ್ಮಿ ಮಾಡಿ, 2 ತಗೊಂಡಿರೋದಕ್ಕೆ 50 ಕಮ್ಮಿ ಮಾಡಿ. 150ಗೆ ಕೊಡಿ ಅಲ್ಲ. ಇಲ್ಲ ಮಾಡಿ ಪರವಾಗಿಲ್ಲ, 50 ಕಮ್ಮಿನೇ ಹಾಕೋದು. 350 ಹಾಕಿ ಪರವಾಗಿಲ್ಲ ಅಷ್ಟು. ಅದು ಅದಕ್ಕೆ ಟಾಪಾ? ಟಾಪ್ ಎಷ್ಟು? ಆಯ್ತಾಯ್ತು. ದೊಡ್ಡದೇ ಬೇಕು. ಇಷ್ಟೇನಲ್ಲ
ಲಾಸ್ಟ್ ಇದು ಮುಲ್ಪ 750ಗೆ ಸೆಟ್ ಇತ್ತನು ಭಾರಿ ಶೋಕ್ ಇತ್ತನು ಇಂಕ್ಲಿಗೆ ಶಾಪಿಂಗ್ ಮನ್ಪುನ ನೆಟ್ ಸರಿ ಕಡೆ ವೀಡಿಯೋ ಮನ್ಪರ್ಲ ಆಯ್ಜಿ ನಾವು ಸೆಟ್ ಪುರದಲ್ಲ ದೆತ್ತೊಂಡೆ ಪೋತುಜಿ ಅಂಚನೆ ಮುಲ್ಪ ಜ್ಯುವೆಲ್ಲರಿ ಅಂಚನೆ ಅಲ್ಪ ಗೋಲ್ಡ್ ಶಾಪ್ ಉಂಡು ಅಲ್ಪ ಗೋಲ್ಡ್ ದೆತ್ತೊಂದು ಐಕ್ ಕ್ರಿಸ್ಟಲ್ ಬೀಡ್ಸ್ಗಿಂಚ ಪೋಣಿಸದು ಗೊತ್ತಬೇರಕುಲೆ ಮುಖ ಮುಲ್ಪ ಶಾಪಿಂಗ್ ನಮ್ಮ ಮಲ್ಪುನಿರ್ದು ತೂಪಿನೇ ಒಂದು ಖುಷಿ ಡ್ರೆಸ್ ತೂಪಿನೇ ಮಸ್ತ್ ಖುಷಿ ಡ್ರೆಸ್ ಬ್ಯಾಗ್ಸ್ ಚಪ್ಪಲ್ ಕಲೆಕ್ಷನ್ ನೆಟ ಕಮ್ಮಿ ಇತ್ತನು ಚಪ್ಪಲ್ ತಿಕ್ಕಿನೇಜಿ ಎಂಕ್ಲೆ ತುಯರ್ ಎಂಕ್ಲೆ ಚಪ್ಪಲ್ ಸ್ಪೋರ್ಡ್ ಇತ್ತು ನಾನು ಚಪ್ಪಲ್ ತಿಕ್ಕಿಚ್ಚಿ ತುಯರಾತ್ ಇಂಚಿನೇ ಕುರ್ತಾ ಸೆಟ್ ಕುರ್ತಾ ಪ್ಯಾಂಟ್ಸ್ ಇಂಚಿನೇ ವೆರೈಟಿ ಇತ್ತು ಬೊಕ ಅವೆ 350 ಮತ ಸೆಟ್ ಇಪ್ಪುನದೆ ಅಂಚಿನ ಬೊಕ ಇಂಚಿನ ಟಾಪ್ಸ್ ಒಂದು 250 ಇಂಚಿನ ಮತ ಶಾರ್ಟ್ ಕುರ್ತೀಸ್ ಉಂಡು ಅದಲ್ಲಂತಲ್ಲ ಸೈಜ್ ಅದೇನಾ ಸೈಜ್ ಅದೇನಾ ತೆಗ್ದಿರುತ್ತಲೆ ನೋಡು ನಾನು ನೋಡಿರ್ಲಿಲ್ಲ ಅಲ್ಲಿ ನೀವು ಕುರ್ತಾ ಸೆಟ್ ತಗೊಂಡ್ರೆ ಹಾ ಅಲ್ಲಿ ನಾನು ಚೆನ್ನಾಗಿದೆ ವಿ ನೆಕ್ ಬಂದು ಶಾಪಿಂಗ್ ಅದು ಬತ್ತ ಇಲ್ಲಡೆ ಇತ್ತ ವನಸ್ ಮಧ್ಯಾಹ್ನದ ದಾಲ್ ಸಾರು ಉಂಡು ಸೊಪ್ಪು ಪಲ್ಯ ಉಂಡು ಗಂಜಿ ಅಂಚನೆ ಮಶ್ರೂಮ್ ಇತ್ತುಂಡು ಅಂಚ ಎನ್ನ ಮಕ್ಕಳ ಫ್ರೈ ಮಂತಾರ ಮಶ್ರೂಮ್ ಕಬಾಬ್ ಮಂತೀನಿ ಕಬಾಬ್ ಮಸಾಲ ಪಾಡ್ದು ಓಕೆ ಫ್ರೆಂಡ್ಸ್ ಇನ್ನಿತಿ ವ್ಲಾಗ್ ಇಷ್ಟ ಆದಿತ್ತಿನ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ ವ್ಲಾಗ್ ಸಪೋರ್ಟ್ ಮನ್ಪ್ಲೆ ನಾನು ಎಲ್ಲದ ವ್ಲಾಗ್ ತಿಕ್ಕಗ